Hi guys, welcome back to my YouTube channel. ಮಸ್ತ್ ದಿನ ಅಂಡ್ ನಿಕ್ಕಲ್ಡಪುರ ಪಾತೆರಂದೆ ಮಸ್ತ್ ಬೇಜಾರ ಅಂತ ನಿಕ್ಕಲ್ಡಪುರ ಪಾತೆರಂದೆ ಇನಿ ಬಾರಿ ಖುಷಿ ಆವೊಂದುಂಡು. ಇನಿ ಯಾನ್ ಲಾಗ್ ಮಂತೊಂದುಲ್ಲೆ ಮಾತ ಇಂಚೊಲ್ಲರು ಉಸರುಲ್ಲರು ನೆನ್ನೊನ್ವೆ ಯಾನ್ಲ ಮಸ್ತ್ ಉಸರುಲ್ಲೆ ನಿಕ್ಲೆಗ್ ಮುರಂದ ಲಾಗ್ ಯಾನ್ ಜಮ್ಮುನೇರಲ್ದ ಮರ ತೋಚ್ಪಾದಿತ್ತೆ. ಅಂಚೆನೆ ಇನಿ ಐಟ್ ಕಾಯಿ ಆತನು ಕಾಯದ ಪರಂದುಂಡು. ಅಂಚೆ ಎಂಕಲ್ ಇನಿ ಜಮ್ಮುನೇರಲ್ಲ ಕೊಯ್ಯರ ಬೈದ ತುಲೆ ಮರತ ಕೈತಲೆ ಉಂತೊಂದ ಇತ್ತೆಂಗಲ್ ಜಮ್ಮುನೇರಲ್ಲ ಕೊಯ್ಪ ತುಲೆ ಮೆಗ್ದಿ ಪೂರ ತೊಟ್ಟೆ ಪತ್ತೊಂದು ಬೈದಲ್ ತೂವೊಡು. ನಾನು ಜಮ್ಮುನೇರಲ್ಲ ಉಂಡ ತಲೆಲ್ ತಿಂತುಂಡ ದಾದಾತನ್ ಗೊತ್ತಿತ್ತೆ ತೂವೊಂದುಲ್ಲ. ತುಲೆ ಗಾಯ್ಸ್ ತಿರ್ತ ಪೂರ ಬೂರ್ದುಂಡು. ತುಲೆ ಅಲ್ಲಿಲು ತಿಂದದ್ದು ಈತ ತಿಂದದ ಪಾಡ್ದನ ಅಹಂಕಾರ ಅಲ್ಲಿ ತುಲೆ ಈತ್ ವೇಸ್ಟ್ ಆಯಿ ಜನ ಮಾನಲ್ಲ ತಿಂತುವ ಅತ್ತೆ ತುಲೆ ನಾನು ಅವೇ ತಿನ್ನೋದು. ಅಂಚೆನೆ ಬಜ್ಜೆ ಪೂರ ಬೂರ್ದುಂಡು ಮುಲ್ಪ. ಅಂಚೆನೆ ತುಲೆ ನಮ್ಮೊಟ್ಟಿಗೆ ಜಮ್ಮುನೇರಲ್ಲ ಕೊಯ್ಯರೆ ಪುಚ್ಚದ ಕಿನ್ನಿಲ್ಲ ಬೈದ ತುಲೆ ಅಲ್ಪಲ ನನಂಜುಂಡು. ತುಲೆ ಮೆಗ್ದಿನ ಅಹಂಕಾರ ಮೆಗ್ದಿ ಕೊಯ್ದು ಪೂರ ಅಂಡು ಒಂಜೇನು ಉಂತುಲೆ ನಿಕ್ಲೆ ತೊಚ್ಪಾದ ಜಮ್ಮುನೇರಲ್ಲ ತುಲೆ ಇಂದು ಜಮ್ಮುನೇರಳೆ ತುಲೆ ಕಸಿ ಜಮ್ಮುನೇರಳೆ ತುಲೆ ಈತ್ ಮಲ್ಲ ನೆರ್ದಿಲ ಮಲ್ಲ ಹಾಪುಂಡು ಅಂಡ ಈತೆ ಮಲ್ಲ ಹಾಕುಂಡು. ತುಲೆ ಮೆಗ್ದಿ ಪೂರ ಕೊಯ್ದು ಹಾಲು ಮಂತೊಂದುಲ್ಲ ಇಲ್ಲೇ ಇಲ್ಲೇ ಕೊಯ್ದು ತುಲೆ ಈತೆ ಇಲ್ಲಿ ಪೂರ ಕೊಯ್ಪಲ್ಲ ಅದು ಕೊಯ್ಯರ್ಚು ಸಣ್ಣ ತೂದು ಕೊಯ್ ತುಲೆ ಅಲ್ಲಿ ದೋಟಿ ಪೂರ ಪತ್ತೊಂದು ಬೈದಾಲೆ ಈತೆ ನಮ್ಮ ತುಪ್ಪ ತುಲೆ ಮಸ್ತ್ ಮರಟ್ಟಿ ತಿಂದದ ಪಾರ್ದುಂಡು. ಅಲ್ಲಿ ಪೂರ ಅರ್ಧ ಅರ್ಧನೇ ಉಂಟು. ಇದು ಮುಲ್ಪ ಹಾಳಾಗ್ತದೆ. ತುಲೆ ಗಾಯ್ಸ್ ತುಲೆ ಗಾಯ್ಸ್ ಮಸ್ತ್ ಜಮ್ಮುನೇರಲ್ಲ ಹಾತುಂಡು. ಅಂಚೆನೆ ಐಟೆ ತಿಂದದ್ದು ಅರ್ಧ ಅರ್ಧ ತಿಂದದ್ದು ಪೋತುಂಡು ಅಲ್ಲಿ ತುಲೆ ಮಸ್ತ್ ವೇಸ್ಟ್ ಮಂತುಂಡು. ಅಲ್ಲಿ ನಮಕ್ ತಿಂದದ್ದು ಅಲ್ಲಿ ನಾನು ಮರಕ್ಕೆ ಬರ್ತದಿಲ್ಲ. ತುಲೆ ಮೂರು ಜಾರು ಬಂಡಿ ಏ ಅವು ಕಾಯಿ ಕಾಯಿ ಅವು ಒಂದೇ ಪೂರ ಮಿತ್ತು ಬರ್ತು ಮಿತ್ತು ಬರ್ತು ಮಲ ಮಲ್ಲ ಉಂಟು. ತುಲೆ ಗಾಯ್ಸ್ ಅಲ್ಲ ಚನಿಲ್ ಚನಿಲ್ ಉಂಟು. ಅಲ್ಲ ಅಲ್ಲ ಓದು ಮಿತ್ತು ತುಳಗೆ ಗೆಲ್ಲಡು ಅದೇ ಚನಿಲ್ ಪೂರ ರೆಡಿ ಆತ ನಮ್ಮ ಹಿಡ್ದು ಭವ್ಯ ರೆಡಿ ಆದ ಕುಲೊಂದು ನಾವು ಅಡೆ ನಾ ಕಣ್ಣಕ್ಕೆ ದಾದನ ಊರು ಕಾಟು ಇಂದ ಪುಣ್ಯಕ್ಕ ಇಂದ ಇಂದ ಕುಯ್ಯನ ಉಂಟು ಕುಯ್ಯನ ಬಾ ತರಕ್ಕೆ ಪೂರ ತಿಕ್ಕೊಂಡು ರಾಮ ತುಲೆ ಒಂಜಿ ತಿಕ್ಕಿದೆ ಮಸ್ತ್ ಮಿತ್ತು ಮಿತ್ತುಂಡು. ಅಲ್ಲ ಅವನುಂಡು ಕೆಲಸ ಮಲ್ಲ ಅಲ್ಲ ಅವನು ಅಚ್ಚು ಅಚ್ಚು ಪೋ ಮಾರಾಯ ಇದು ಏತ್ತು ಮಲ್ಲ ವೇಸ್ಟ್ ಮಂತ್ ಪಾಡ್ಲಿ ಪೂರ ಮರಟ್ ವೇಸ್ಟ್ ಇಲ್ಲ. ಅಮೇಕ ಕೆಂಪುಡ ಓಡೆ ಮೂರೊಂಜಿ ತುಯ್ಯದ ಓಡೆ ಅಲ್ಲ ನಿಂದಿ. ತುಲೆ ಗಾಯ್ಸ್ ಯಾನ್ ಒಂಚು ಕೊಯ್ಯೆ ಅವು ಮಸ್ತ್ ಮಿತ್ತುಂಡು. ಯಾನ್ ಮಿತ್ತು ಕೊಯ್ಜಿತ್ತೆ ಮೆಗ್ಗೆ ಪೋತೆ ಮಿತ್ತು ಯಾನ್ ತಿರ್ತು ಜತ್ತೆ ತುಲೆ ಮೆಗ್ದಿಲ ಪೋತಲ್ ತುಲೆ ತುಲೆ ನನಗೆ ಆಪುಜಿ ಹಾಂಡಲ ಅನ್ಬೋಂದಿಲ್ಲ ತುಲೆ ಅಂಚೆನೆ ಅಲ್ಲಿ ಇಲ್ಲ ಉಂಡು ಮರಟ್ಟು ಮಿತ್ತಿಡೆ ತುಲೆ ಮೆಗ್ಗಿ ಹಾ ಮೆಟ್ಟ ಮೆಗ್ಗಿ ಮೆಗ್ಗಿ ಅಲ್ಪ ಅವು ಕೋಲ್ ಕೋರ್ಪೊಮ್ಮೆ ಕಮಲ್ ಕೊಂಡು ಅಚ್ಚು ಪತ್ತೊಂದು ನಾನು ಎಲ್ಲಿದ ಸಂಡೆ ಕೆಂಪು ಅಲ್ಲ ಒಂಚೂರು ಪುಲಿ ಉಂಡು ಅಲ್ಲ ಎಡ್ಡೆ ಹಾಕೊಂಡು ತುಲೆ ಅಕ್ಕಳ ಮೂಲ ಮರಟ್ಲ ಗಲಾಟೆ ಮಂತೊಂದುಲ್ಲೇರು ರಡ್ಡು ಜನ ಎಂಕ್ ಮಲ್ಲ ಎಂಕ್ ಮಲ್ಲ ಪಂಡದು ಜಮ್ಮುನೇರಲ್ಲ ಅವು ತಿರ್ತು ಬಿಟ್ಟು ಪೊಡಿ ಹಾಕು. ಏ ತಿರ್ತು ಪೊಡಿ ಹಾಕೊಂಡು ಅತ್ತು ಮರಟ್ಟು ನೆಟ್ಟು ಕುಪ್ಪೇರ ತುಲೆ ಗಾಯ್ಸ್ ಪುಚ್ಚದ ಕಿನ್ನಿಲು ತುಲೆ ತುಲೆ ನಿಕ್ಕಲ ಪಾತೆ ಉಂಡು ಪಾತೆ ಆತ ತುಲೆ ನಮ್ಮೊಟ್ಟಿಗೆ ಬೈದೀನಿ ಸ್ಲ್ಯಾಪ್ಗು ತುಲೆ ಬಾಬಿ ತುಲೆ ದಾನೆ ಒಂದು ತುಲೆ ಕೇನೊಂದುಂಡು ಮೀನು ಪಂಡದೆಂಡುಂಡು ತುಲೆ ಮುಂದು ನಂಜಿ ತುಲೆ ದಾದಾ ಹಾ ತುಲೆ ಮೆಗ್ದಿ ಮಂಗೇರ್ ಲೆಕ್ಕ ಕುಲೊಂದು ಜಾರೊಂದು ಜಮ್ಮುನೇರಲ್ಲ ತಿನ್ನೊಂದುಲ್ಲ ಅಲ್ಲ ತುಲೆ ಅಲ್ಲೇ ಗೊತ್ತೇ ಜಾಲ್ ಜಾರಂದೇ ಇಲ್ಲ ಅಲ್ಲ ತುಲೆ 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 ಹಾಗೇನು ತುಲೆ ತುಲೆ ಜಮ್ಮುನೇರಲ್ಲ ಆತ್ ತಲೆ ತಿಕ್ಕಿಜಿ ಮಸ್ತ್ ತಲೆ ತಿಕ್ಕಿಜಿ ಒಂಜಿ ನಾಲೈನ್ ತಿಕ್ಕಣ ಆತ್ತೆ the ಪಂಡ ಇಟ್ಟಿಜ್ಜಿ ಪೂರ ಅಳಿಲ್ ತಿಂದು ಪಾರ್ದುಂಡು ಕಾಲು ನಾಲೆ ತಿಕ್ಕು ನನ್ನ ಪರಂದೊಡವು ಜಮ್ಮುನೇರಲೆ ತುಲೆ ಮೆಗ್ದಿನ್ ತುಲೆ ಮೆಗ್ದಿನಟ್ಟು ಗೊಬ್ಬೊಂದುಲ್ಲ ಅಲ್ಲ ತುಲೆ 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 ಜಮ್ಮುನೇರಲ್ಲ ಪೂರ ನಿಕ್ಲೆ ತೋಜುನ ಮತ್ತೆ ತೋಜು ಕತ್ತಲೆ ಕತ್ತಲೆ ನೋಡು ತುಲೆ ಚನ್ನಿಲುಂಡುಗೆ ತುಲೆ ಮೂರು ಪೂರ ಆತನ್ ತುಲೆ ಜಮ್ಮುನೇರಲೆ ಇಂದು ಪರಂದೆರ ಆನಗ ರೆಡಿ ಆಪ ಅಲ್ಲಿಲು ಪೂರ ತುಲೆ ತುಲೆ ಗಾಯ್ತು ನಮ್ಮ ಸ್ಲ್ಯಾಪ್ ಒಂದು ಜಮ್ಮುನೇರಲ್ಲ ತಿನ್ನೊಂದಲ್ಲ ಅಂಚೆ ಮಸ್ತ್ ಖುಷಿ ಆವೊಂದುಂಡು ದಾಯಪಂಡ ಎಡ್ಡೆ ಗಾಳಿ ಪೂರ ಬೀಜೊಂದುಂಡು ತಂಪಾಪುಂಡು ದಾಯಪಂಡ ಬರ್ಸ ಬರ್ಪು ಲೆಕ್ಕ ಅಂಚೆಂತು ವೆದರ್ ಉಂಡು ಅಂಚೆ ತುಲೆ ಮೂಲು ಪುಚ್ಚೆ ಎಲ್ಲ ಬೊಬ್ಬೆ ಪಾಡೊಂದುಂಡು ನಮ್ಮ ತಿನ್ಪುಣೆ ಜಮ್ಮುನೇರಲ್ಲ ಅವು ಎಣ್ಣದಿನ ಮೀನು ಪಂಡದು ಲೆಕ್ಕಾಡ್ದಕ್ಕೆ ಏನೊಂದುಂಡು ತುಲೆ ಮುನ್ನಿ ಅಂಚನೆ ಒಂದು ಮಸ್ತ್ ಚೀಪೆದಾಲಿಜ್ಜಿ ಪುಲಿ ಉಂಡು ದಾನೆ ತುಲೆ ಪುಚ್ಚಕ್ಕೆ ಉಂಡು ಇದಾದಿನ ಪೂಜ ಆ ಒಂಜಿ ಮೂಸುದಲ ತೂಪುಜಿ ಜಮ್ಮುನೇರ ತುಲೆ ನಮ್ಮ ರಡ್ಡು ಜಮ್ಮುನೇರಳೆ ತಿಂಡ ರಡ್ಡು ಉಂಡು ಒಂದು ಅಮ್ಮ ಬುಕ್ಕ ಮೆಗ್ದಿಗ್ ಅಂಚನೆ ತುಲೆ ಕತ್ತಲ ಒಂದು ಬತ್ತಂಡು ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಆತಂದೆ please subscribe like and share ಮನ್ಪುಲೆ ಬಾಯ್.